ಈ ಪೊಲ ಆಕ್ಲಿಗೀತ ಜನ ಬರುವೆರು. ಸೀತಕ್ಕ, ಕಮಲಕ್ಕ, ಸೇಸಕ್ಕ ಜಕ್ಕೆ ಪಾತಿರೊಂದು ದುಃಖ ಮರೆತೊಂದು ಮಾತ ಎನ್ನುಟ್ಟು ಸೇರೊಂದಿತ್ತೇರು. ಆಕ್ಲಿನ ಮೋನೆ ಯಾನ್ ತೋಪಿನೆ, ಎನ್ನ ಮೋನೆ ಆಕಲ್ ತೋಪಿನೆ. ತೆಲಿಪುನೆ ಕುಸಲು ಪಟ್ಟುನೆ ಇನಿ ಏರ್ಲದ ಅಂತೆ ಯಾನೆ ಮೂಲೋರಿನೆ. ನೆರೆಕೆರೆತ ಕರೆಕೆರೆ ಸುದ್ದಿಗಳ ಎನ್ನ ಕಟ್ಟೆನೆ ಆಕ್ಲಿಗೆ ಜಕ್ಕೇಲೆ. ಎಡ್ಡಿ ಬಡಿಕೆದ ತಿರ್ಲದ ಒಕ್ಕನೆಗಲ ಒಕ್ಕೆರೆ ತಿಕ್ಕೊಂದಿತ್ತಿ ಮಟ್ಟೆಲೆ. ಇನಿ ಆಕ್ಲಿಗೆ ಏರೇಗಲ ಯಾನ್ ಬೊಡ್ಚಿ ಆನಿ ಪುಗರಿಯರು ಇನಿ ನೆರ್ಪೆರು. ಪೊಟ್ಟ ಇನವು ಎನ್ನ ತಪ್ಪ ಇನಿ ಎಂಕ್ ಏರ್ಲ ಇಜ್ಜಿ ಕಾಪುವೆ ಕಾತೊಂದುಪ್ಪುವೆ ಎಂಕ್ಲ ದಿನ ಬರುವತೆ ಪೋಯಿನಕ್ಲು ಒಂಜತ್ತೊಂಜಿ ದಿನ ಪಿರಮಗರ್ದು ಬರುವೇರತೆ. ಪುಟ್ಟುಗುಯಲು ರಚನೆ ಚೇತನ್ ಬರ್ಕ್ಯಾಡೆ, ಸ್ವರ ಅಮರ್ನಾಥ್ ಪೂಪಡ್ಕ.